ನಮಸ್ತೆ ಮಾತೆರೆಗ್ಲ ಇನಿಯೊಂಜಿ ಮಲ್ದಿನ ರೆಸಿಪಿಯಾನು ಬಾರಿ ಓಲ್ಡ್ ರೆಸಿಪಿ ಗಿರೆಂಗ್ ದೈರತ ಪತ್ರಡ್ಡೆ ನಮ್ಮ ಅಜ್ಜಿ ಪಿಜ್ಜಿನ ಕಾಲೋಡು ಮಲ್ತೊಂದಿತ್ತಿನ ರೆಸಿಪಿ ಉಂದು ಗಿರೆಂಗ್ದ ಬೂರುಡಾಪಿನ ಇರೆತ ಪತ್ರಡ್ಡೆ ಓಲ್ಡ್ ರೆಸಿಪಿ ಆಂಡಲ ಬಾರಿ ತಂಪುಂದು ಬೊಕ್ಕ ಪ್ರತಿಯೊಂಜಿ ಓಲ್ಡ್ ರೆಸಿಪಿಕ್ಲ ಮಸ್ತ್ ವಿಶೇಷ ವಿಶೇಷತೆ ಉಂಡು ದಾಯಪನ್ನಾಗ ಅಂಚ ನಮ್ಮ ಪಿರವುದ ಗುಲ್ಪುರ ನಾಡ್ಪಸದು ಮಲ್ದೇರು ಬೊಕ್ಕ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ದು ಜಾಡ ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಬೊಕ್ಕ ಮಾತೆರೆಗ್ಲ ಶೇರ್ಲ ಮಲ್ಪ್ಲೆ ಓಲ್ಡ್ ರೆಸಿಪಿ ಎಂಚ ಮಲ್ಪುನುಂದು ತೂಕ ಯಾನಿತ್ತೆ ಒಂತೆ ಅರಿಟ್ ಮಲ್ತೊಂದುಲ್ಲೆ ಪನ್ನ ಒಂದು ಉರ್ಪೆಲಾರಿ ಉರ್ಪೆಲಾರಿ ಇಟ್ಲ ಒಂದು ಬೊಲ್ದುದ ಜಯ ಕಜಾರಿ ಪನ್ಪೇರ್ ನೆಕ್ ಒಂದೊಂತೆ ಸ್ಮೂತ್ ಆಪುಂಡು ವಡ್ಡೆ ಎಲ್ಲ ಒಂದೇಟು ಪುಂಡಿ ಗಟ್ಟಿ ಮತ ಮಲ್ತಿನ ಆಯ್ತ ಬೊಕ್ಕ ರಡ್ಡು ಪಾವುಗೆ ತೊಂದೆ ಅರಿ ವೈಟ್ ಆದ್ ಬರ್ಪುಂಡು ಒಂದು ಕಜಾರಿಲ ಆಪುಂಡು ಅವು ಕೆಂಪುದ ಒಂಜಿ ಚಮಚ ಐಕ್ಯಾನು ಉರ್ದು ಪಾಡೊಂದುಲ್ಲೆ ಪನ್ನೊಂತೆ ಸ್ಮೂತ್ ಬರಡು ಪಂದು ನನೆತ್ತದೀಯೇನು ಬೊಕ್ಕ ಗಿರೆಂಗ್ದ ಬೂರ್ದ ಇರೆಲ ದೆಕ್ಕದ ದೀತೆ ಎಂಕ್ ಒಂತೆ ಸಿಕ್ಕದುಂಡು ನಿಕ್ಕುಲು ಮಸ್ತ್ ದಿಕ್ಕಂಡ ಬಾರಿ ಎಡ್ಡೆ ಬೊಕ್ಕ ರಡ್ಡು ಪಾವರ್ ಇಟ್ಲ ಮಸ್ತ್ ಆಪುಂಡು ಅವೇನಿಸೆ ನನೆತ್ತು ದೀತೆ ಕಾಂಡೆ ನನೆ ತಂಡ ಬೈಯಾಗ ಬೈಯಾಡ್ ನನೆ ತಂಡ ಕಾಂಡೆಗ್ ಅವೇನು ಮಿಕ್ಸರ್ಡ್ ಪಾಡ್ದು ಪುಂಡಿ ಕಡೆ ಲೆಕ್ಕ ಕಡೆವು ಪುಂಡಿಗೂ ಗಟ್ಟಿ ಕಡೆವ ನಮ್ಮ ಬೊಕ್ಕ ತರಿ ತರಿ ಕಡೆವ ಒಂತೆ ನೀರು ಪಾಡ್ಲೆ ಜಾಸ್ತಿ ನೀರು ಪೊಡ್ಚಿ ಮಿಕ್ಸಿದ ಬ್ಲೇಡ್ ತಿರ್ಗುನಾತ್ ನೀರು ಬೊಕ್ಕ ಇಂಚ ಗಟ್ಟಿ ಕಡೆ ಓಡು ಪುಂಡಿದ ಲೆಕ್ಕ ಉಪ್ಪು ಬೊಕ್ಕ ಪಾಡ್ನು ಯಾನು ನಿಕ್ಕುಲು ಫಸ್ಟ್ ಉಪ್ಪು ಪಾಂಡಲ ಆಪುಂಡು ಮಸ್ತ್ ಕಮ್ಮೆನ ಆಪುಂಡು ಒಂದು ತೂಲೆ ನೀರು ಮಲ್ಪರೆ ಪೋಡ್ಚಿ ಗಟ್ಟಿ ಬತ್ತವರೆಗೆ ಒಂತೆ ಬಂಗ ಆಪುಂಡು ಸೆಕೆಂಡ್ ಟೈಮ್ದಲ್ಲ ಯಾನಿತ್ತೆ ಪಾಡೊಂಡೆ ಅರಿ ರಡ್ಡು ಸರ್ತಿ ಕಡೆ ಯಾನು ಪನ್ನ ಒಂಜೇ ಸರ್ತಿ ಕಡೆದುಜಿ ರಡ್ಡು ಸರ್ತಿ ಮಲ್ತದ್ದು ಕಡೆ ಒಂದುಲ್ಲೆ ಯಾನು ಒಂತೆ ಒಂತೆ ಸೆಕೆಂಡ್ ಟೈಮ್ದು ಒಂಚೂರು ನೀರಾಂಡು ಮಲ್ಲೇಜಿ ಅವೇನು ಅಡೆಗೆ ಫಸ್ಟ್ ಒಂತೆ ಗಟ್ಟಿ ಆತಂಡು ಅವೇನು ಅಡೆಗೆ ನಮ್ಮ ಸಮ ಮಲ್ಪುಗ ಆಯ್ತ ಬೊಕ್ಕ ಐತೆ ಯಾ ನಾವು ಬಂದೋಗು ಒಂಜಿ ಗಡಿ ತಾರಾಯಿ ಪಿರೆದೀತೆ ಪರಿಮಳ ಅಪ್ಪುಂಡು ಒಂಜಿ ಗಡಿ ತಾರಾಯಿ ಬೋಡು ಒಂಜಿ ನೀರುಳ್ಳಿ ಮೂರು ದೀತೆ ಆಯ್ತ ಬೊಕ್ಕ ಬೆಲ್ಲ ನೀರು ಬೆಲ್ಲ ಬಸೊಂದೆ ಅನೊಂತೆ ನೀರುಂಡವು ಲಾಯ್ಕೊಂಡು ಏತ್ ಬೋಡಾತ್ ನಿಗಲೆಗ್ ಒಂದೆಕ್ ರುಚಿಗೆ ತಕ್ಕ ಪಾಡ್ಲೆ ಬೆಲ್ಲ ಬೊಕ್ಕ ಕಡೆವನ ಪಾಂಡಲ ಆಪುಂಡು ಈ ಮುಂಚಿ ಕೊತ್ತಂಬರಿ ಬೊಕ್ಕ ಒಂದೇನು ಜೀರಿಗೆನ ಒಂಚೂರು ಫ್ರೈ ಮಲ್ತದು ಪೊಡಿ ಮಲ್ತಲ ಪಾಡೋಲಿ ಯಾನು ಕಡೆವನ ಪಾಡ್ದು ಜೀತೆ ಯಾನು ಪೊಡಿ ಮಲ್ತು ಪಾಡೊಂದುಲ್ಲೆ ಕಡೆವನ ಪಾಂಡಲ ಆಪುಂಡು ಒಂಚೂರು ರೋಸ್ಟ್ ಮಲ್ಪುನು ಒಂದೇನು ಅಡೆಗೆ ಒಂಚೂರು ಬಾಡವನು ಆತೆ ಈ ತುಲೆ ಪೊಡಿ ಮಲ್ತಿನೆಲ್ಲ ಏನು ಪಾಡಿಯೆ ಗಿರೆಂಗ್ದ ಇರೆ ಮಾತ್ರ ಯಾನು ಫಸ್ಟ್ ಪಾಡ್ದು ಜವ ಬೊಕ್ಕ ನಮ್ಮ ಉಂಚ ಸ್ಮ್ಯಾಶ್ ಮಲ್ಪನಾಗ ಅವು ಇರೆ ಮಾತ ಪೊಡಿ ಪೊಡಿ ಆದ ಪೋಪುಂಡು ಒಂತೆ ಯಾನಿತೆ ಈ ಬಂದವನು ಗೆತ್ತಿ ಒಂದು ಇರೆ ಪಾಡ್ದು ಜಾನು ದಾಯಪನ್ನ ಗಿರೆಂಗ್ದ ಇರೆದಾಂತಿನಗಲೆಗ್ ಒಂಜಿ ಮಂಡೆ ವೆಚ್ಚ ಅನ್ಕೊಂಡು ಬೊಡ್ಚ ಐಕ್ ಮತ್ತು ಒಂಜಿ ವ್ಯವಸ್ಥೆ ಮಲ್ದೆ ಏನ ಬಂಡ ಗಿರೆಂಗ್ದ ಇರೆ ಮಾತೆರೆಲ್ಲ ತಿಕ್ಕುಜಿ ಗಿರೆಂಗ್ದ ಬೂರ್ದ ಇರೆ ಸಿಟಿಟ್ ಮತ್ತು ಓಲ್ ತಿಕ್ಕೊಂಡು ಐಕ್ ಯಾನಿತೆ ಒಂಜಿ ಏನ ವ್ಯವಸ್ಥೆ ಮಲ್ದೆ ಗೊತ್ತುಂಡ ನಿಗಲೆಗ್ ಒಂದೇ ದಿವಸ ಪಾಡ್ಗ ಈ ಗಿರೆಂಗ್ದ ತಪ್ಪು ನೆಕ್ಕ ಪಾಡ್ಗ ಐತಂತೆ ಬಂದದೆತ್ತಿಯೇ ತಾರಾಯಿ ನೀರುಳ್ಳಿ ಬೊಕ್ಕ ಪೊಡಿ ಮಲ್ದಿನ ಜೀರಿಗೆ ಕೊತ್ತಂಬರಿ ಮುಂಚಿ ಮಾತ ಪಾಡಿಯೇನು ಪಾಡ್ದು ಲಾಯ್ಕ್ ಮಲ್ತದು ಬೀರ ಒಂದುಲ್ಲೇನು ಮಿಕ್ಸ್ ಮಲ್ತದು ಸೈಡ್ ದೀಕ ದೇಪನ ಸುರುಕೆ ನಮ್ಮ ತಪ್ಪು ಪಾಡಿಯಾಡ ಗಿರೆಂಗ್ದ ಇರೇನು ಆ ಮಿಕ್ಸ್ ಮಲ್ತು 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 ಬೊಕ್ಕ ಪೊಡಿ ಅದು ಪೂರ ಪರಿಮಳ ಪೂರ ಪೋಪುಂಡು ಐತ ಮಸ್ತ್ ತಪ್ಪು ಪಾಡೊನ್ಲೆ ಅನೊಂತೆ ಕಮ್ಮಿ ಪಾಡೊಂದೆ ಅಲ್ಪ ಏನು ದಾಯ ಬಂದಾಗೆತ್ತದೀನು ಪಂಡ ಸಿಟಿಟ್ ಮಾತ ಸಿಕ್ಕು ಜಿತೆ ಗಿರೆಂಗ್ದ ಬೂರು ಓಲ್ ಬೋಪಿನಗುಲು ಏರ್ಲ ಅಂಚಾದು ಅವೇನು ಮೆಂತೆ ಸೊಪ್ಪು ಪಾಡ್ಲಿ ನಿಗುಲು ಪಂದು ದಾಯಪನ್ನ ಪಿದ್ದೆ ಎರಡು ಬಾಂಬೆ ಪೂರ ಇತ್ತಿನಗಲಿಗೆ ಮೆಂತೆ ಸೊಪ್ಪು ತಿಕ್ಕೊಂಡು ಅವು ಒಂಜಿ ಅನಿಗಲಿಗೆ ಆಲ್ಟರ್ನೇಟಿವ್ ಆದ ಮಲ್ತೆ ಯಾನು ಪಣ್ಣ ಒಂದೇನೆ ಅಂಚ ಮಲ್ತದು ಭಾರಿ ಶೋಕ ಆಪುಂಡು ರಡ್ಡೆತ ಕಮ್ಮೆನಲ್ಲ ಸೂಪರ್ ಗಿರೆಂಗ್ದಂತೂ ಬೂರ್ದ ಇರೆತ್ತ ಭಾರಿ ಕಮ್ಮೆನ ಒಂದು ಲಂಚನೆ ಮೆಂತೆ ಸೊಪ್ಪುದ ಒಂಚೂರು ಪರಿಮಳ ಬೇತೆ ಬರ್ಪುಂಡು ಆಂಡಲ ಸೂಪರ್ ಸೂಪರ್ ಟೇಸ್ಟಿ ಹೆಲ್ದಿ ಉಂದು ಟ್ರೈ ಮಲ್ಪೊಡಿ ನಿಕ್ಕುಲು ದಾಯಪನ ನಿಕ್ಕಲಿಗೆ ಮೆಂತೆ ಸೊಪ್ಪುದ ತೋಜದ ಕೊರಿಯೆ ಅಂಚಾದ ನಿಕ್ಕುಲು ಟ್ರೈ ಮಲ್ಪೊಡಿ ಬೊಕ್ಕ ಗಿರೆಂಗ್ದ ಬೂರ್ದಂತೂ ಅಮ್ಮನ ಗುಲ್ಪುರ ನಮ್ಮ ಅಜ್ಜಿನ ಗುಲ್ಪುರ ಮಲ್ತೊಂದು ಇತ್ತೇರು ಅವು ಎಂಕ್ ಗೊತ್ತುಂಡು ಅಂಚಾದು ಯಾನೊಂತೆ ಕಂದೆ ಗಿರೆಂಗ್ದ ಬೂರು ಅವು ಕಂತುಂಡಲ ದೀಂಡಲ ಒಂತೆ ಸ್ಟೋರ್ ಮಲ್ತು ದೀಂಡಲ ಮುದ್ದೆ ಆಪುಂಡವು ಇತ್ತೆ ರಡ್ಲ ಬಂದ ರೆಡಿ ಮಲ್ತೆ ಯಾನು ಇರೇನು ಆಲ್ರೆಡಿ ಬಾಡದೀತೆ ಯಾನು ಬಾರೆದಿ ರೇಟ್ ಪತ್ತವನು ನಿಗುಲು ಬಾಡ ಜಿಡಲ ಆಪುಂಡು ಇರೆ ತೊಂದರೆ ಇಜ್ಜಿ ಒಂಚೂರು ಫೋಲ್ಡ್ ಮಲ್ಪನಾಗ ಅವು ಒಂಚೂರು ತುಂಡಾಪುಂಡು ಪಂದಿರೆ ಪಟ್ಟಂದು ಬೊಕ್ಕದಾಲ ತೊಂದರೆ ಜಿತ್ತೆ ತುಲೆ ತೆಳು ಪತ್ತಲಿ ತೆಳು ಪತ್ತದು ಗಟ್ಟಿದಲಿಕ ಅವೇನು ಫೋಲ್ಡ್ ಮಲ್ಪೊಡು ಅದಾಗ ಒಂತೆ ದಪ್ಪ ಆಪುಂಡು ಮೂಜಿಲೆ ಎರಡು ಬತ್ತನೆ ಯಾನ್ ಮರೆ ಮಲ್ಲ ಇರೆ ಪತ್ತೊಂದೆ ಅಂಚಾದು ಇತ್ತೆ ತುಲಿ ಫೋಲ್ಡ್ ಮಲ್ತು ಸೈಡ್ ಹಿಡ್ದು ಗಿರೆಂಗ್ದ ಬೂರ್ದ ಆಂಡು ಪತ್ರಡ್ಡೆ ಪತ್ತ ಏನು ಗಟ್ಟಿ ಆಯ್ತ ಬೊಕ್ಕ ಇತ್ತೆ ಮೆತ್ತೆ ಸೊಪ್ಪುದ ಪತ್ತ ಒಂದುಲ್ಲೆ ಅದು ಇಂಚ ತೆಳು ಮಲ್ತು ಪತ್ತದು ಫೋಲ್ಡ್ ಮಲ್ಪ್ಲೆ ಇಂಚ ನಮ್ಮ ಬಾರೆದಿರತ ಗಟ್ಟಿ ಫೋಲ್ಡ್ ಮಲ್ತಿನಕ್ಕ ಮಲ್ತಂಡ ಆಂಡ್ ಬಾರಿ ಶೋಕೆ ಆಂಡ್ ಕಮ್ಮೆನ ಬೊಕ್ಕ ಟೇಸ್ಟಿ ಬಣ್ಣಗ ಇತ್ತು ಕಮ್ಮೆನ ಆಪುಂಡೊಂದು ಓಲ್ಡ್ ರೆಸಿಪಿ ಎಂಕ್ ಬಾರಿ ಇಷ್ಟ ತೋಜವನ್ ಪನ್ನಾಗ ಇಕ್ಕೊಂಜಿ ಮೆಂತೆ ಸೊಪ್ಪುದ ಕಾಂಬಿನೇಷನ್ ನಿಕಲೆಗೆ ಅನ್ನು ಮಲ್ದೆ ಪಣ್ಣಾಗ ಉಂದೇನೊಂಜಿ ಟ್ರೈ ಮಲ್ತು ತೂಲೆ ಪಂದು ಎಡ್ಡೆ ಆಪುಂಡು ಅಂಚಾದ ಯಾನು ತೋಜಾಯ ಒಂದು ನಿಕಲೆಗ್ ಅಂಚಾದ್ ಒರ ಟ್ರೈ ಮಲ್ತು ಬೊಕ್ಕ ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಎಂಚ ಆಪುಂಡು ಪಂದು ನೀರುಳ್ಳಿ ಪೂರ ಪಜ್ಜಿ ಪಾಡ್ನೆಟ್ಟು ಬಾರಿ ಕಮ್ಮೆನ ಆಪುಂಡು ಇತ್ತೆ ಒಂದು ಲಂಚನೆ ಮೆಂತೆದಲ ಪತ್ತಯ್ಯನು ಗಿರೆಂಗ್ದ ಬೂರ್ದಲ ಪತ್ತಯ್ಯ ಇರೇತ ಇತ್ತೆ ನಮ್ಮ ಒಂದೇನು ಬೇರೆ ದೀಕ ಫೋಲ್ಡ್ ಮಲ್ತೆ ಪೂರ ಮಲ್ತೋನ್ವೇನು ಐತ ಬೊಕ್ಕ ನಾನು ಬೇರೆ ದಿವನಾಗ ತೋಜವೇನು ಇತ್ತೆ ಆಂಡು ಒಂದು ಮಾತ ಇತ್ತೆ ಪೂರ ಪತ್ತದ ಆಂಡು ಗಟ್ಟಿ ಪತ್ತವನ ಗೊತ್ತುಂಡತ ನಿಗಲಿಗ್ ಅಂಚಾದ ಪೂರ ಇತ್ತೆ ಪತ್ತದ್ಯಾನು ನಡುಟೊಂತೆ ಜಾಗ ಮಲ್ತೋನ್ಲೆ ನೀರು ದೀಲೆ ತೊಂದುರುಡು ನೀರು ದೀದು ಸಿಕ್ಕೆ ಬಂದಾಗ ಒಂದೇನು ದಪ್ಪ ಪತ್ತದಿನೇನು ಅಡಿ ಇಟ್ಟಿದಿ ಓಡು ತೆಳು ಪತ್ತದಿನೇನು ಮಿಟ್ಟದಿ ಓಡು ಒಂತೆ ದಪ್ಪ ಪತ್ತದೆ ಅನ್ ಕೆಲವು ಬೊಕ್ಕ ತೆಳು ಪತ್ತೆ ಆ್ಯಕ್ಚುಲಿ ತೆಳು ಪತ್ತಲೆ ನಿಗಲ್ಲಿ ಲಾಯ್ಕ್ ಹಾಪುಂಡು ತಿನ್ರಿ ಲೇಯರ್ ಲೇಯರ್ ಅದು ಲಾಯ್ಕ್ ಬರ್ಪುಂಡು ಸಿಕ್ಕೆಲ್ಲ ಬರೋಂದುಂಡು ಬೇಯ್ಪುಂಡು ನಾನು ಒಂತೆ ಒಂಜಿ ಅರ್ಧ ಗಂಟೆಡು ಮುಚ್ಚಿ ದೀಪೆ ಆನು ಒಂತೆ ಮಲ್ದೆ ನಿಕುಲ್ ಬೊಡೋಣ ಜಾಸ್ತಿ ಮಲ್ತೋನ್ಲೆ ಮೆಂತೆ ಸೊಪ್ಪುದಲ್ಲ ಒಂತೆ ಮಲ್ತಂಡೆ ಯಾವುಂಡು ಮುಚ್ಚಿ ದೀ ಐತೆ ಆನು ಒಂಜಿ ಅರ್ಧ ಗಂಟೆ ಬೇಯ್ತೀನಿ ನಮ್ಮ ಒಂದು ತೂಕ ಅರ್ಧ ಗಂಟೆ ಆಂಡು ಅಂಚಾದ ಲಾಯ್ಕ್ ಬೇಯ್ದಂಡು ತುಲೆ ಇರೆತ್ತ ಕಲರ್ ಚೇಂಜ್ ಲಾತಂಡು ಸಿಕ್ಕೆಲ್ಲ ಮಿತ್ತ ಲಾಯ್ಕ್ ಉಂತುದುಂಡು ತುಲೆ ಬದುಕು ಬದುಕುಲ ಆತಜಿ ಗಟ್ಟಿಯಪನ ಸ್ಮೂತೆ ಆತಂಡು ಎಂಚ ಗಟ್ಟಿ ಲೆಕ್ಕ ಮಲ್ಪೋನ ಮಂಚ ನೀರುಳ್ಳಿದ ಕಮ್ಮೆನ ಬೊಕ್ಕ ಉಂದೆತ್ತ ಇರೆತ್ತ ಕಮ್ಮೆನ ನಮ್ಮ ಪಾಡ್ದಿನ ಪೊಡಿತ ಕಮ್ಮೆನ ಮತ್ತು ಸೂಪರ್ ಪಪ್ಪು ಗಟ್ಟಿ ಬೇಯ್ತದು ಚಪ್ಪೆ ಹಣ್ಣು ಅಲ್ಲಿ ಒಂದು ಮೆಂತೆ ಸೊಪ್ಪು ತಲೆ ನಿಗಲೆ ಮೆಂತೆ ಸೊಪ್ಪು ನೆಟ್ಟು ತೋಜುಂಡು ಒಂತೆ ಜಾಸ್ತಿ ಪಾಡಲಿ ಮೆಂತೆ ಸೊಪ್ಪು ಆಯ್ತಾ ಬೊಕ್ಕ ಮೆಂತೆದ ದಾಲ ಕೈಪೆಲ ಪುಜಿ ದಾಲಜ್ಜಿ ಕಮ್ಮೆನ ಹಾಪುಂಡು ಗಿರೆಂಗ್ದ ಬೂದಂತೂ ಪಂದ್ ಪ್ರಯೋಜನ ಜಾತಲಾಯ್ಕ ಹಾಪುಂಡು ಗಟ್ಟಿಲ ಚಪ್ಪೆ ಹಣ್ಣು ನನ್ನ ತಿನ್ ಕರಡ್ ಆಯ್ತಾ ಬೊಕ್ಕ ಲಾಸ್ಟಿಗೆ ಏನ ಪನ್ಪಿನಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ಮಾತೆರೆಗ್ಲ ಶೇರ್ ಮಲ್ಪ್ಲೆ ಗಿರೆಂಗ್ದ ಬೂರ್ದ ಗಟ್ಟಿ ಇರೆತ ಇಂಚ ಆಪುಂಡು ಒಂಜಿ ಪತ್ರಡ್ಡೆ ಆಪುಂಡು ಪಂದು ಆಯ್ತಾ ಬೊಕ್ಕ ಸಪೋರ್ಟ್ಲ ಮಲ್ಪ್ಲೆ ಒಂದೇ ಕೊಗರ್ನೆ ಪಾಡ್ಲ ತಿನ್ನೋಲಿ ಇಂಚನೆ ತಿನ್ನೋಲಿ ಲೈಕ್ ಆಪುಂಡು ನಾನು ನೆಕ್ಸ್ಟ್ ಬೇತೆ ಬೇತೆ ಟೈಪ್ದ ಪತ್ರಡ್ಡೆ ತೋಜಾಗ thank you.